ಯಾನ್ ಹೆಚ್ಚಿನಕ್ಲೆ ಗೊತ್ತು ನೆಚ್ಚಿನಕ್ಲೆ ಗೊತ್ತುಜಿ ಯಾನ್ ಸ್ಟೇಟ್ ಲೆವೆಲ್ ಡಾನ್ಸ್ದ ಐಟ್ ಒಂಜಿ ಪ್ರೈಸ್ ಹಾಕದೆ ಸೆಕೆಂಡ್ ಪ್ರೈಸ್ ಹಾಕದೆ ಅಂಚೆನೆ ಯಾನ್ ಡಾನ್ಸರ್ ಕ್ಲಾಸ್ ಎನ್ನ ಒಂದು ಪೂಜೆ ತೊಂಡತ ಆರತಿದ ಹಿಂಗೆ ಮಸ್ತ್ ಜನ ಕಮೆಂಟ್ಸ್ ಬಂದಿರು. ಕಣ್ಣು ಗುಲಾಬ್ ಸರಿ ಅಡಿಗೆದ ನಡುಟೆ ಹೊರಬೋದು ರೀಲ್ಸ್ ಮಂತೇನೆ ಡ್ಯಾನ್ಸ್ದ ಯಾನ್ ತುಲೆ ಇತ್ತೆ ಲುಂಗಿದ ಗೆಟಪ್ ಹುಡುಗ ಇದೊಂದು ಲುಂಗಿ ಡ್ಯಾನ್ಸ್. ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ತುಲೆ ಎನ್ನ ಇನಿ ಗುಣ ಒಂದು ಬೈದಲು ಎನ್ನ ಎಲ್ಲಿಯ ಮಕ್ಕಕ್ಕೆ ಸುರಾತನು ఆయన ಒಂಜಿ ಗಂಡು ಮೂರ್ದೆ పోతును ಇಂಬೆ ಒಂಜಿ ಡ್ರಾಪ್ಸ್ ಪಾಡ್ರೆಲ್ಲ ಬುಡೊಂದಿಜ್ಜೆ ಕಣ್ಣು ನೀರು ಜಪ್ಪುನು ಪಂಡದು ಅಂಚೆತ್ತೆ ಒಂಜಿ ಪತ್ತು ದೀದ ಒಂಜಿ ಆಗ ಒಂಜಿ ಡ್ರಾಪ್ಸ್ ಪಾಡೋಡು ಬಕ್ಕ ಎನ್ನ ತುಲೆ ಇನಿ ಇಂಚಿದ ರೈಟ್ ಸೈಡ್ಗ್ಲ ಬೈದನು ರೈಟ್ ಐಗ್ಲ ಬೈದನು ಅಂಚ ಇಂಚಿದ ಕಣ್ಣು ಅಂತೆ ಇತ್ತೆ ಗುಣ ಒಂದು ಬೈದನು ಇನಿಕ್ 3 days ಆಪುನು ಕಣ್ಣು ಬೇನೆ ಅದು ಅಂಚ ಬಕ್ಕ ಇನಿ ಒಂಜಿ ಇಲ್ಲಡ ಆಂಡತ ನವರಾತ್ರಿ ಆಂಡತ ನನ್ನ ಇನಿ ಒಂಜಿ ಸ್ಪೆಷಲ್ ಅದು ನಾನ್ ವೆಜ್ ಮಂತೊಂದಿಲ್ಲ ಇಲ್ಲಡು ಅಂಚ ಇಂಬೆಗ್ ಭಾರಿ ಖುಷಿ. ಇಂಬೇನೊಂಜಿ ಪತ್ತದೀದು ಎಂಕ್ಲೊಂಜಿ ನವರಾತ್ರಿದ ಒಂಜಿ ಮನ್ಪದಿತ್ತತ ಈ ಸಲ ಇಂಬೆಲ್ಲ ಪತ್ತದೆ ಅಂಚ ಜೋಕ್ಲೆಗ್ಲ ಪತ್ತು ನೆಡ್ಡೆನೆತ ಜೋಕ್ಲೆಗ್ಲ ಗೊತ್ತಾಡು ನವರಾತ್ರಿ ಪತ್ತನ ಎಂಚಿನ ಹಾಪುಂಡು ಏತ್ ಎಡ್ಡೆ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಪೂರ ನಮ್ಮ ನಟ್ಟಿನ ಪೂರ ತಿಕ್ಕೊಂಡು ಆ ನವರಾತ್ರಿ ಪತ್ತನ ಅಂಚನ ಈ ರಡ್ಡು ಜೋಕ್ಲೆಗ್ಲ ಪತ್ತದೇನು ಅಂಚ. ಸೊ ಇತ್ತೆ ಇಮ್ಮೇನೊಂಜಿ ಡ್ರಾಪ್ಸ್ಗೆ ಪತ್ತದು ಇದು ಕುಲ್ಲದು ಈತೇನು ಇತ್ತೊಂಜಿ ಡ್ರಾಪ್ಸ್ ಒಂದು ಪಾಡುವ ಪಣ್ಣದು ಮೊಕ್ಕಲು ಮಾರ್ಕೆಟ್ ಪೋತಿರು. ಕಣ್ಣು ಗುಲಾಬ್ ಸರಿ ಕಣ್ಣು ಗುಲಾಬಲೆ ಶೆಕ್ ನಂಬೆ ಇಂಚೆ ಉಂಟು ಆಂಡು ಕಣ್ಣು ಮುಚ್ಚಿದು ಉಂಟೆ ಕಣ್ಣು ಉಣ್ಣಾನ್ ಬಜ್ಜಿ ಇಂಚಿದೆಗ್ಲ ಬರ್ತದೆ ಉಂಟುವೆ ಅಂಚಿದ ಕಣ್ಣಗ್ಲ ಬರ್ಕೊಂಡು ನನ್ನ ಈ ಜೋಕ್ಲೆಗೆ ಆಡಿನೇ ಭಾರಿ ಕಷ್ಟ ಆಗ್ತನಪ್ಪ ದೇವ್ರೆ ಹೆಂಗೆ ಕಾಣಲ್ಲ ಯಾನು ಇಂಚಲ್ಲ ಬೀನೆದಲಕ್ಕನೇ ಅಂತದೆ ಹಿಂಗೆ ಭಾರಿ ಕಷ್ಟ ಉಂಟು ಆಯಣ್ಣಲ್ಲ ಪಾಪ ಇಂಚಾಣಲ್ಲ ಸಹಿಸಿದ್ದು ಕುಲ್ದಿ ಬರ ಅಂದದ ಎಂಚಿ ಅನ್ನದ ಪೂರ್ಣ ಕಣ್ಣಿಗೆ ನಾನು ಕೈ ಪಡಚಿ ಒಂತೆ ಲ್ಯಾಪ್ಟಾಪ್ ಯೂಸ್ ಮಾಡ್ಕೊಂಡು ಸ್ಟಾಪ್ ಮಾಡ್ಗೆ ಕಣ್ಣು ಬೇನದ ಬಗ್ಗೆ ಮೊಬೈಲ್ ಸಮೇತ ಮುಟ್ಟು ಚೇರು ಇಮ್ಮೇನ ಆಡಿನು ಪಣ್ಣೊಂಡತ ಎಂಕ ಒಂದಪ್ಪ ಮಲ್ಲಯ್ಯಂಡಲ ಪಾಪ ಒಂಜಿ 2 ದಿನ ಮನಿಪ್ಪನೆ ಮೊಬೈಲ್ ಮುಟ್ಟಂದು ಕುಲ್ದಿ ಇಮ್ಮೇನ ಎಂಕ ಕಂಟ್ರೋಲ್ ಮಾಡ್ತಾನೆ ಅಪ್ಪಿಜಿ ಇಂಬೆ ಎಂಚಿನ ಇತ್ತನೆಲ್ಲ ಲ್ಯಾಪ್ಟಾಪ್ ಯೂಸ್ ಮಾಡ್ಕೊಂಡು ಯಾನು ತುಲೆ ಇತ್ತೆ ಲುಂಗಿದ ಗೆಟಪ್ ಹುಡುಗ್ಲ್ಯಾನು ಇದೊಂಜಿ ಲುಂಗಿ ಡ್ಯಾನ್ಸ್ ಒಂಜಿ ಮಲ್ಪದಾನು ಒಂಜಿ ಲುಂಗಿದ ಒಂಜಿ ರೀಲ್ಸ್ ಮಲ್ಪೆರೆ ಪೋನುಲ್ಲ್ಯಾನು ಅಂಚೆ ಒಂಜಿ ಹಸ್ಬೆಂಡ್ ಒಂಜಿ ಮಾರ್ಕೆಟ್ ಗೊತ್ತಿರು ಆರು ಬರ್ಪಿನ ಹೇಳ್ದು ಮೆನ್ನ ಇನ್ನೊಂಜಿ ಡ್ಯಾನ್ಸ್ ಒಂಜಿ ಆವಡುಂಡು ಲುಂಗಿದ ಸುತ್ತ ಸರಿ ಕಟ್ಟ ಹೊಂದಿಜ್ಜಿ ಒಟ್ರಾಸ್ ಒಂಜಿ ಇಂಚ ಸುಂದರ ಒಂಜಿ ನಿಕ್ಲು ಏರ್ಪುರ ಎನ್ನ ಶಾರ್ಟ್ಸ್ ತೂವೊಂದಿಜ್ಜರು ತುಲಿ ಶಾರ್ಟ್ಸ್ ಡುಪ್ಪು ಈ ಒಂಜಿ ಡ್ಯಾನ್ಸ್ ಅವೇ ಆಡು ನಾನು ಒಂಜಿ ಅಡಿಗೆ ಸ್ಟಾರ್ಟ್ ಮಾಡ್ತುನು ಐತ ಅಡಿಗೆದ ನಡುಟೆ ಹೊರಬೋದು ರೀಲ್ಸ್ ಮಂತೇನೆ ಡ್ಯಾನ್ಸ್ದ ಮೊಕ್ಕಲು ಮಾರ್ಕೆಟ್ ಹಿಡ್ದು ಆಲ್ರೆಡಿ ಬೈದಿರು ನನ್ನ ಪೂರ ಎಲ್ಲ ಅಡಿಗೆ ಪೂರ ಆಯ್ಬಕ್ಕೆ ನಾನು ಇಂಚಿನ ಮಲ್ತೆ ಪಂಡದು ನಿಕ್ಲೆ ತೂಪವೇನು ತೇಪಂಡ ಪ್ರತಿ ಒಂಜಿಲ ತೂಪ ಒಂದಿತ್ತು ನನ್ನ ಟೈಮ್ ಆಲ್ರೆಡಿ 1 ಗಂಟೆ ಅವನು ಬೈದಿದ್ದು ಬಕ್ಕ ಮುಕ್ಲೆಗೆ ಒನಸಿಗ್ಲ ಲೇಟ್ ಹಾಕು ಅಂಚದ ಪೂರ ಆಯ್ಬಕ್ಕ ನಿಕ್ಲೆಗೆ ನನಗೆ ಇಂಚಿನ ಪುರ ಮಲ್ತೆ ಮಾಡಿ ನನ್ನ ಫೈನಲಿ ಒಂಜಿ ಅಡಿಗೆ ರೆಡಿ ಆಂಡು ಬಲೆ ಮಟನ್ ರಸ ಬಕ್ಕ ಕಬಾಬ್ ಮಂತೇನೆ ಅಂಚೆ ಇಟ್ಟಂಜಿ ತಟ್ಟಿಡನಿ ಬಲಸಗ
ಆಂಡ ಎಂಕ್ಲು ಅಡಿಗೆ ಆಂಡು ನನ್ನ ಎಂಕ್ಲು ಒನಸ್ಗು ಕುಲ್ವ ನನ್ನ ಎಲ್ಲಿಯ ಮಗಕ್ಕೆ ಇತ್ತೆ ತುಲೆ ಜ್ವರ ಬೈದನು ಆಯ್ ಕೋಡೆ ಪನದಿತ್ತೆ ಮಮ್ಮಿ ಎಂಗ್ ಫುಲ್ ಇಮ್ಯುನಿಟಿ ಪವರ್ ಉಂಡು ಬಣ್ಣದು ಅಂಚೆ ಎಂಗ್ ಗೊತ್ತುಂಡು ಒಂದು ಕಣ್ಣು ಬೇನೆ ಬತ್ತು ನಾನು ಜ್ವರ ಬರ್ಪುಂಡು ಒಂಜಿ ದಿನ ಜೆಪುಡಾದ ಪಾಡೋನೆ ಪಂಡ ಫುಲ್ ಒಂದು ಅದು ಇತ್ತೆ ಪಾಪ ಈಗ ದಾಲ ತೀರುಜಿ ಅಂಚ ಒಂಜಿ ಮೆಡಿಸಿನ್ ಇಲ್ಲಡ ಕಂತದೆ ದೀತು ದುಂಬೆ ಅಂಚ ಒಂಜಿ ಜ್ವರದ ಟ್ಯಾಬ್ಲೆಟ್ ಕೊರಿಯಾನು ಅವು ಇತ್ತೆ ನಾನು ಒಂಜಿ ಗಂಟೆ ಬಕ್ಕ ಫುಲ್ ಬೆಗಾರ್ದು ಪೋಪುಂಡು ಅಂಚೆ ಎಂಕ್ ಬಕ್ಕ ಜೋಕ್ಲೆಗ್ ದಾಲ ಹುಷಾರಿಜ್ಜಿ ನಾನು ಎಂಕ್ಲ ಮಂಡೆ ವೆಚ್ಚ ಯಾನು ಇನ್ನುಂಡತ ಲಾಸ್ಟ್ ದಿನತ ವಿಜಯದಶಮಿ ಅತ ಅಂಚ ಪ್ರೊಸೆಷನ್ ಕ್ಲಿಯರ್ ಪೋಪುನು ನಿತ್ತೀನಿ ಅಂಚ ಮೊಕ್ಕಲು ಇತ್ತೆ ಪೋಪೇರು ಯಾನ್ ಪೋಪು ಜಾನ್ ಪಂಡ ಇಂಬೆಗ್ ತೀರು ಜತ ನನ್ನ ಈ ಬಾಲೆನ್ ಪತ್ತೊಂದು ದೂರ ಪೋಪುನು ಪಂಡದ ಯಾನ್ ಕೊಲ್ವ್ಯಾನು ಅಂಚೆ ಮೊಕ್ಕಲು ಎನ್ನ ಮಲ್ಲಮಾಗೆಲ್ಲ ಬಕ್ಕ ಹಸ್ಬೆಂಡ್ನ ಪೋಂದುಲ್ಲೇರು ಅಂಚೆ ಎಂಕಲು ಇಲ್ಲಡೆ ಕುಲ್ವ ಅಂಚ ಸೊ ಮೇರು ಇತ್ತು ಪನೊಂದು ಇತ್ತೇವೆ ಅದು ಮೇ ಸೋನು ಎಂಚ ಇರಬಹುದು ಮೇಯ್ ಪೂರ ಕೊದ್ದಿ ಒಂದುಂಡು ಇಮ್ಮೆನ ಎಂಕ ಮಂಡೆ ಚಾಪನ ಅವೇ ಜೋಕ್ಲೆಗೆ ಹುಷಾರಿಜ್ಜಿ ನಾನು ಅಪ್ಪೆರ್ಲೆಗೆ ಟೆನ್ಷನ್ ಇಮೇ ಬಾರಿ ಸ್ಟೈಲ್ ಗುಲೊಂದಿ ಗೊಬ್ಬೊಂದು ಅಂಚೆ ಮಕ್ಕಳಿತ್ತೆ ಪೂಪೇರಿಗೆ ಯಾವ ನೈನಿ ಒಂಜಿ ಕಿದಾಡ್ದು ಪೂರ ಪೋಪುನ ನಿಂತೀನಿ ಆಗ್ಲ ಎಲ್ಲಿ ಆಗ್ಲ ಭಾರಿ ಆಸೆ ಇತ್ತು ಪೋಪುನ ಮಣ್ಣದು ದಾದ ಮನ್ಪುನು ಹುಷಾರಿಜ್ಜಿನಾಂಡ ಫುಲ್ಲೊಡೆ ಹಾಪುಡ ರೆಸ್ಟೇ ಮನ್ಪುಡಾಪುನತ ಅಂಚೆ ನನಗೆ ಅವು ಹುಷಾರಾಗಿಟ್ಟಲ್ಲ ಒಂದು ಪ್ಯಾಕ್ ಬರೋದು ಆಗಿ ಸೋನು ಹುಷಾರಿಜ್ಜತ ಹಿಜಿನಾಂಡ ಎಂಕುಲು ಪೂರೆಲ್ಲ 4 ಜನ ಒಟ್ಟಿಗೆ ಪೋಪಿನ ನಿಂತೀನಿ ಪ್ರೊಸೆಷನ್ ತುಯರೆ ಸೊ ಯಾನ್ ಆಯ್ಕೆ ಸೋನು ಹುಷಾರಿಜ್ಜನಿಗೆ ಯಾನ್ ಇಲ್ಲಡೆ ಕುಲ್ವೆ ದೇಪಣ್ಣ ಆಯನ ಬುಡ್ದು ಪೋಯೆಲ್ಲ ಸರಿ ಆಪುಜಿ ಅಂಚೆ ಯಾನ್ ಇಲ್ಲಡೆ ಕುಲ್ವೆ ಅಂಚ ಮಲ್ಲ ಮಗೆ ಬಕ ಮೇರ್ ಪೋಂದುಲ್ಲೇರು ಒಟ್ಟಿಗೆ 2 ಜನ ದೇಪಣ್ಣ ಆಯ್ಗೆ ಮುರಣಿ ದಿಂಚಿ ಪಾಪ ಪನೊಂದಿತ್ತು ಇಂಕ್ ಪೋಯರ್ನೆ ತಿಕ್ಕು ಜತ ಅಂಚೆ ಅಕುಲ್ ಮಕ್ಕಳು 2 ಜನ ಪೋಂದುಲ್ಲೇರು ಒಲ್ಪ ಪೋಂದುಲ್ಲರಿ ಲಾಲ್ಬಾಗ್ಗ ಅಲ್ಪ ಪ್ರೊಸೆಷನ್ ಲಕ್ಕೆರ ಇನಿ ಎಂಕುಲು ಪ್ರತಿ ವರ್ಷ ಲಾಲ್ಬಾಗ್ ಐತೆ ಪೋನಿ ಲಾಲ್ಬಾಗ್ಗೆ ಪೋನಿತೀನಿ ಈ ಸಲ ಮೇರೆ ಗೆಡ್ಡೆಣ್ಣು ಈಜಿನ ಪೋಯಿನ ಸಲ ಪೂರ ಯಾಲ್ನ ಎತ್ತಾನು ಮೇರಿ ಒಂದು ಓಲ ಪೋಂಡ ಮೇರೆ ಎತ್ತಿನಲ್ಲ ಒಂಜಿ ಇಜ್ಜಿನ ಮುಂಜೆ ಮೇರೆ ನಾತಿಗೆ ಪೇರು ಎಂಗ್ಲಾತಿಗೆ ಉಪ್ಪುನು ಅಂಚೆ ಬಕ್ಕ ಜೋಕ್ಲೆಲ್ಲ ಜಾಸ್ತಿ ಯಾನೆ ಅವೆಂದು ಎತ್ತುಕೊರ್ಲೆ ಒಂದೆಂದು ಎತ್ತುಕೊರ್ಲೆ ಬಣ್ಣದು ಒಂಜಿ ಟೈಪದ ತಿನ್ನೊಂದು ಪತ್ತೊಂದು ಉಪ್ಪೇನು ಅಂಚ ಸೊ ಮಕ್ಳಿಗೆ ಪೋಪೇರು ಬಕ್ಕ ಜೋಕ್ಲೆಗೆ ಹೆಲ್ತ್ ಸರಿ ಜಿನ ನಮ್ಮಲ್ಲ ಅವು ಪೋಪುನೆಲ್ಲ ಸರಿ ಆಯ್ತು ಅಂಚೆ ಯಾಲ್ನ ಸೋನುಲ್ಲ ಇನಿ 2 ಜನ ಇಲ್ಲಡು ಒಂದು ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಇನಿ ಫಸ್ಟ್ ಪೋದೊಂಜಿ LIC ಆಫೀಸ್ಗೆ ಒಂಜಿ ಪೋದು ಒಂಜಿ LIC ಸಬ್ಮಿಟ್ ಮಂತ್ ಬತ್ತೇನು ಐಡ್ದಕ್ಕ ಒಂಜಿ ಪೂತದ ಐಕಂದ್ರೆ ಪೋಯರಿತ್ತು ದೇಪಣ್ಣ ಎಂಡ ರೋಜು ಪೂರ ಉಂಡು ದಾಸವಾಳದ ದೈ ಇಜ್ಜಾಂಡು ದೇಪಣ್ಣ ದೇವರಿಗೆಲ್ಲ ದೀಯರಪ್ಪನದ ಡೈಲಿ ಆಂಡು ಒಂಜಿ ದಾಸವಾಳ ದೀವಲ್ಲಿ ದೇವರಿಗೆ ಅಂಚೆನು ಮೂಜಿ ಕಲರ್ದು ಒಂಜಿ ದಾಸವಾಳದ ದೈ ಪತ್ತೊಂದು ಮತ್ತೆ ತೂಪವನ್ನಿಕ್ಲಿಗೆ ಅಂಚೆನೆ ಬಕ್ಕ ಬತ್ತದು ಮಧ್ಯಾಹ್ನದ ಚುಟಿ ದುಂಬತ ಮಧ್ಯಾಹ್ನ ಬತ್ತದು ಅಂತ ಜೆತ್ತೆ ತುಲಿ ಕಣ್ಣು ಮನೆ ದರ್ತದನ್ನು ಐಡ್ದಕ್ಕ ನಿದ್ರೆ ಲಕ್ಕಿಪೇಟಿಗೆ ಫಸ್ಟ್ ಬಲ್ತಿನ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಡಾನ್ಸ್ ಮಾಡ್ತಾರೆ ನಿಕುಲು ತೂದುಪ್ಪರ್ ಲುಂಗಿದ ಒಂಜಿ ಇನಿ ಒಂಜಿ ಡಾನ್ಸ್ ಮಂತೇನು ಬಕ್ಕ ನಾವು ಫೇವ್ರೇಟ್ ಪದ್ಯ ಅಲ್ಲ ರಿಂಗ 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 ಅವು ಸಾಂಗ್ದ ಸೊ ಯಾನು ಹೆಚ್ಚಿನಕ್ಲೆ ಗೊತ್ತುಜ್ಜಿ ಯಾನು ಸ್ಟೇಟ್ ಲೆವೆಲ್ ಡಾನ್ಸ್ದ ಐಟ್ ಒಂಜಿ ಪ್ರೈಸ್ ಹಾಕದೆ ಸೆಕೆಂಡ್ ಪ್ರೈಸ್ ಹಾಕದೆ ಅಂಚೆನೆ ಯಾನು ಡಾನ್ಸರ್ಲ ಕ್ಲಾಸಿಕಲ್ ಡಾನ್ಸರ್ ಆ್ಯಕ್ಚುಲಿ ಯಾನು ಬಕ್ಕ ಎಂಚಿನಲ್ಲ ಕ್ಲಾಸಿಕಲ್ ಈಸ್ಟರ್ನ್ ಫೋಕ್ ಡಾನ್ಸ್ ಪೂರ ಟೈಪ್ದ ಡಾನ್ಸ್ ಏನು ಮನ್ಪೇನು ಬಕ್ಕ ದೇರ್ ಈಸ್ ನೋ ಏಜ್ ಲಿಮಿಟ್ ಫಾರ್ ಡಾನ್ಸ್ ಏಜ್ ಲಿಮಿಟ್ ದಕ್ಲೆಗ್ಲ ಡಾನ್ಸ್ ಮನ್ಪೊಲಿ ಸೊ ನಿಕ್ಲ ಟ್ಯಾಲೆಂಟ್ ಎಂಚಿನಲ್ಲ ಇತ್ತು ನಾಡ ನಿಕ್ಲಿಗೆ ಯೂಟ್ಯೂಬ್ದ ಮುಖಾಂತರ ಒಂಜಿ ಎಡ್ಡೆ ಪ್ಲ್ಯಾಟ್ಫಾರ್ಮ್ ನಿಕ್ಲಿಗೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೊಲಿ ಒಂಜಿ ಎಡ್ಡೆ ಒಂಜಿ ನೆಟ್ ಒಂಜಿ ಎತೋ ಜನ ಮೋಟಿವೇಶನ್ ಮನ್ಪುರು ಸೊ ನಿಕ್ಲಿಗೆ ಪರ್ಫಾರ್ಮ್ ಮನ್ಪೊಲಿ ಏರು ಹೊಸತ್ತು ಯೂಟ್ಯೂಬರ್ ಬರೋಂದಿಲ್ಲ ರಕ್ಲಿಗೆ ಎಂಜಿ ಕೆಲದಕ್ಲೆ ಡ್ರಾಯಿಂಗ್ಡು ಇಂಟ್ರೆಸ್ಟ್ ಉಪ್ಪುನು ಕೆಲದಕ್ಲೆಗ್ ಡಾನ್ಸ್ಡು ಕೆಲದಕ್ಲೆ ಸಿಂಗಿಂಗ್ ಸೊ ಒಂದೊಂಜಿ ಬೆಸ್ಟ್ ಪ್ಲ್ಯಾಟ್ಫಾರ್ಮ್ ಒಂದು ಪನ್ಪೆ ಯೂಟ್ಯೂಬ್ ಅಂಚ ಡೈಲಿ ಡಾನ್ಸ್ ಬಕ್ಕ ಒಂಜಿ ಕಾಮಿಡಿ ಆ್ಯಕ್ಟಿಂಗ್ ಹೆಂಗೆ ಮಸ್ತ್ ಇಷ್ಟ ಉಮಾಶ್ರೀನ ಸೊ ಏನು ಜಾಸ್ತಿ ಕಾಮಿಡಿ ಆ್ಯಕ್ಟಿಂಗ್ಲ ಮಲ್ತೊಂದು ಉಪ್ಪೇನು ಅಂಚ ಬಕ್ಕ ತುಲಿ ನೀ ನನ್ನ ಮಗನಲ್ಲಿ ಒಂಜಿ ಕಣ್ಣು ಸುಮಾರಾತು ತುಲಿ ಇಮ್ಮೆನ ಸೆಕೆಂಡ್ ಡೇನೆ ಸುಮಾರಾಂಡು ಅಂಚ ಎಂಕೊಂಜಿ ಖುಷಿ ಆಣಿ ದಯಪಂಡ ಯಾನು ಮಾತ್ರ ಮೂಜಿ ದಿನ ಎಂಗ 2 ದಿನಟ್ಟು ಫುಲ್ ಮುಚ್ಚಿದಿತ್ತು ಇತ್ತು ತುಲಿ ಇನಿ ಒಂತೆ ಕ್ಲಿಯರ್ ಆಂಡು ತುಲಿ ಇದು ಅಂಚ ಬಲೆ ಇನ್ನೊಂಜಿ ದೈನು ತುಪ್ಪ ತುಲೆ ಒಂದು ಮೂಜಿ ಟೈಪದ ದಾಸವಾಳದ ದೈ ಪತ್ತೊಂದು ಬೈದೇನು ಬಕ್ಕೊಂಜಿ ದೈ ತುಪ್ಪ ಹಿಡಿದು ದುಮ್ಮೊಂಜಿ ಅನ್ ಪನ್ಪೇನು
ಒಂದು ಮುರಣಿ ಎನ್ನ ಒಂದು ಪೂಜೆದ ಉಂಡತ ಆರತಿದ ಹಿಂಗೆ ಮಸ್ತ್ ಜನ ಕಮೆಂಟ್ಸ್ ಪಂಡೇರು ಮೇಡಮ್ ಇರು ಆರತಿ ಪತ್ತು ದಿನ ಉಲ್ಟಾತನ ಪಂಡದು ಅವು ದಾದ ಗೊತ್ತಿನ ಹೊರರ ನಮ್ಮ ಒಂದೆಟ್ಟು ಹೆಚ್ಚಿನಕ್ಲೆ ಯೂಟ್ಯೂಬ್ ಅನ್ನಕ್ಲೆ ಗೊತ್ತುಲು ಎಡಿಟಿಂಗ್ ಮನ್ಪುನಂಗ ಮಿರರಿಂಗ್ ಬನ್ನಾಗ ಇತ್ತೆ ನಮ್ಮ ಫ್ರಂಟ್ದ ಒಂದು ಪುಣತ ಅಕ್ಷರ ಪುಣತ ಅವು ಇಂಚೆ ಉಲ್ಟ ತೂನಾಗ ಅವು ಉಲ್ಟ ತೋಜುನು ಅಂಚೆನೆ ಬಟ್ ಎನ್ನ ಅವು ಮಿಸ್ಟೇಕ್ ಆತನು ದಯಪಂಡ ಯಾನು ಇಂಚ ತಿರ್ಗಾದೇನು ಆ್ಯಕ್ಚುಲಿ ಇಂಚ ತಿರ್ಗಾದೋಡು ಬಕ್ಕ ಹಸ್ಬೆಂಡ್ ಎಲ್ಲ ಕೇಂಡನು ಬಕ್ಕ ಅಂಬರಪ್ಪಡ ಅಂಚಾತನು ಸೊ ದೇವರಿಗೆಲ್ಲ ಗೊತ್ತು ಪುಣತ ಯಾನೊಂಜಿ ಶ್ರದ್ಧಾ ಭಕ್ತಿರಿ ಯಾನು ಒಂದು ಮಂತದೀನಿ ಪೂಜೆ ಮಲ್ದೀನಿ ಎನ್ನ ದಾಲ ತಪ್ಪಿತ್ತು ನಾನು ಕ್ಷಮೆ ಕೊರ್ಪೇರೆ ಇಂಕ ಅಂಚೆನೆ ಪಾಪ ನಿಕ್ಕುಲ್ಲ ಒಂಜಿ ಪಂತರು ಅಕ್ಕ ಈರು ಉಲ್ಟಾರತಿ ಒಂದು ಮಂತದರಂದು ಸೊ ಎಂಕ ಮಸ್ತ್ ಖುಷಿ ಅಂಡ ನಿಕ್ಕಲು ಎಡ್ಡ ರೀತಿದ ಎಂಕ ಅವೇನು ಪಂಡರು ಅಂಚ ಬಕ್ಕ ಕೆಲವೊಂದು ಸಲ ಉಂಡತ ನಮ್ಮ ಒಂದು ಒಂಪಿನ ಪುರೋಪುಣತ ಅವು ಮಿರರಿಂಗ್ ಬರ್ಪುಣು ಎಡಿಟಿಂಗ್ ಆ್ಯಪ್ ಉಂಡತ ಅವು ಮಿರರಿಂಗ್ ಬತ್ತು ನಾನು ಸರಿ ನಮ್ಮ ಉಲ್ಟ ಕೈ ಇಟ್ಟು ತಿನ್ಪುಲಕ ಬರ್ಪುಂಡು ಲೆಫ್ಟ್ ಹ್ಯಾಂಡ್ ಕೈ ಇಟ್ಟು ತಿನ್ಲಕ ಬರ್ಪುಂಡು ಅವು ಯಾನು ಮಸ್ತ್ ಸೂಕ್ಷ್ಮ ಎಡಿಟಿಂಗ್ ಮನ್ಪುನಾಗ ಹೊರದ ಮಿರರಿಂಗ್ ಇತ್ತು ನಾನು ಅವೇನು ಕರೆಕ್ಟ್ ಮನ್ಪೆ ಹೊರದ ನೆನಪಿಜ್ಜಂದೆ ಅವು ಮಿರರಿಂಗ್ ಅಂಚೆನೆ ದೀಂಡ ನಮ್ಮ ಉಲ್ಟ ಕೈ ಇಟ್ಟು ಲೆಫ್ಟ್ ಹ್ಯಾಂಡ್ ಇಟ್ಟು ತಿನ್ಲಕ ತೋಜುನು ಅಂಚಾಪುಂಡು ಹೊರದ ಮಿರರಿಂಗ್ ಬರ್ಪುನು ಎಡಿಟಿಂಗ್ ಆನಾಗ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಪೂರೆಲ್ಲ ಪಾಪ ಎಡ್ಡ ರೀತಿ ಪಂತಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ಬಲೆ ಅನ್ನೊಂಜಿಗೆ ಮುಗ್ಗೆ ಆತಂತುಲೆಗೆ ಮಸ್ತ್ ಮುಗ್ಗೆದನೆ ಪತಂದು ಬರ್ತೇನು ತುಲೆ ಒಂದು ಎಲ್ಲೋ ಕಲರನ್ನು ಪಂಡೇರು ನಾನು ಅರಳಿಬೇಕು ಗೊತ್ತೋಡು ಆ ಕಲರಂದು ಒಂದು ಪಿಂಕ್ ಕಲರ್ ಪಂಡೇರು ಮಿತ್ತು ಉಂಟು ಮುಗ್ಗೆ ಒಂದು ಕೊರಂಗುಲಕ್ಕನ ಯುದ್ಧ ಪೋತುಂಟು ನೆಟ್ಟು ಹಿಡ್ದು ಬರ್ತೀನ ಮುಂಚ ಬಕ್ಕೊಂಜಿ ಒಂದು ತುಲೆ ಈ ಕಲರ್ ಅರಳ್ದೆ ಉಂಡು ತುಲೆ ಈ ಕಲರ್ ನೀ ಕಂತೇನು ಮುಗ್ಗೆನೆ ಉಂಡು ಪಂಡ ಮಸ್ತ್ ಇಷ್ಟ ಪೂತದೈ ದುಂಬು ಇತ್ತೆನ್ನತ್ತು ಎಂಕು ದುಂಬುಡ್ದು ಇಂಚಲ ಎಂಗೆ ಪೂತದೈ ಪಂಡ ಮಸ್ತ್ ಇಷ್ಟ ಒಂಜಿ ವೇಳೆ ಮಿನಿ ಎನ್ನ ಗ್ಯಾಲರಿ ಮಿನಿ ಮಲ್ಲ ಎತ್ತದು ನಾನು ಫುಲ್ಲು ಜಿಂಜಾದಿ ಉಡ್ತೇನು ಓಕೆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಆದಪ್ಪು ನಾನು ಎನ್ವೇನು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪಚ್ಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಖಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.